Guys, welcome back to my YouTube channel. Ininkalilladu baya function undu. Panna maamnakku barrendu. Anchadu ini full cleaning book aite adige puraman perundi start maltada. Anchide bari nikliglo tochpava. Tule molu sukkaga munchu padi mantu ditere. Tirish nananta padi mantu dilere. Mutile munchu pura pautu dita. ಕೊತ್ತಂಬರಿಲ್ಲ ನಾನು ನೀರುಳ್ಳಿ 3 ರಂಡಿತ್ತೆ ನೀರುಳ್ಳಿ 3 ಬಂದೆ ಇದು ಕಾಯಿಸುತ್ತಾಗ ನಲ್ಲ ಉಂಟು ನೀರುಳ್ಳಿ ಮಸ್ತ್ ಮಸ್ತ್ ಮುರಿತಾ ಕಣ್ಣು ಬಿಡ್ಬೇಕು ನೀರುಳ್ಳಿ 3 ಅಂತ ಅಂಚೆನೈತೆ ಮಾತೆಲ್ಲ ನಿಂದು ಬೇರೆ ಬಂದಿಲ್ಲ ನಾನು ಇದ್ದಾನೆ ನೀರುಳ್ಳಿ 3 ಬೇರೆ ಬೇರೆ ಕೊಟ್ಟೆ ಬೇರೆ ಬೇರೆ ನೀರುಳ್ಳಿ 3 तारे पेरे ले रे तारे पेरे में मशीन दे मस्त तारे पेरे है नीचे नानल उंटु लाइक सुक्कागे नमक पेरे रात्ति पेरे गोत्तिनेट्टु नम्म पेरेन कैयेदु ಉಲೈ ಬೇಲೆ ಬಂತ ಅಂಡೆ ಇರ್ತೈತುಲೆ 4 ಕರದಿಟ್ಟದ ಪಂಡ ಇಂದು ದಿಕ್ಕೆಲ್ಡು ಕಜ್ಜಿಪ್ ಮನ್ಪುನೆ ಕಜ್ಜಿಪ್ಪು ಉಪ್ಪು ಪುರ ಅಂಚಾದವು ಬಾಚನ ಕಪ್ಪ ಆಪ್ನ ತೈಕಾದು ಬೊನ್ನೆ ಪೂಜೆದಿಲ್ಲ ಬೊನ್ನೆ ಪೂಜೆನ ದಿಕ್ಕೆರ್ಲಿದ ಬುಕ್ಕ ಕಪ್ಪ ಹಾಕುತ್ತಿ ಬಾಜನ ಪುರ ಆಂಡೆ ಬೊನ್ನೆ ಪುರ ಪೂಜಿದಲ್ಲ ಚೂರು ಹಿಂಗಾಡೆ ತುಲೆ ನಾವು ಬಚ್ಚನಗಳಾಂಡೆ ಪುರ ಪಾತ ನನ್ನ ನಮ್ಮ ಕಜ್ಜಿಪ್ ಮನ್ಪುರಿಂಚು ಪಕ್ಕಿ ಬುಕ್ಕ ಕೋರಿ ಬರ 3 ರಂಡಿದ್ದೆ ಕೊಟ್ಟು ತಾರಾಯಿ ಮೂಡ್ತಿದ್ದ ಟೊಮೆಟ ನೀರುಳ್ಳಿ ಅಂಚೆನೆ ಪಾರ ಎಲ್ಲ ಪೋಸ್ತಿ ಎಂದು ಸುಕ್ಕಾಗ ಇತ್ತುಂಡು ದುರಸಾಕೆ ಇತ್ತೊಂದು ನೆಲೆಯಲ್ಲಿ ಕಟ್ ಮನ್ಪೋಟ ಮತ್ತೆ ಇದು ಕಟ್ ಮನ್ಪೋಗ ಕೋರಿ 3 ಕುಲು ಉಂಡೆ ತೆಂಪ ಕೋರಿ ಉಂಡು ತುಳಿ ಒಂಜಿ ಸುಕ್ಕಗ್ ಕೋರಿ 3 ಉಂಡು ಪಿರೊಂಜಿ ರಸಕ್ ಇತ್ತೆ 3 ರಸ ಮಂತದ ಕೋರಿ ಏನಿಲ್ಲ ಪೋಂಚಿ ಕೋರಿ ಪುರ 3 ಅಂತುಲೆ ಈತಡೆ ಸಾಕಾದ ಪೋಂಡು ಬೇರೆ ಬೇನಾದ ಪೋಂಡು ಈತ 3 ರಗನೆ ನಾನಂದು ಕೋರಿ ತೆಕ್ಕಿರುಂಡು ಅಂಚೆನೆ ದೊಡ್ಡ ಬುಕ್ಕ ಅಚ್ಚು ಮೀನ್ ಕ್ಲೀನ್ ಮಂತೊಂದಿಲ್ಲ ಒಂದು ಫ್ರೈಕ್ ಡಿಸ್ಕೋ ಮೀನು ತುಲೆ ಮೂನುಂಟು ಅಲೆ ಈತ್ ಮೀನು ಕ್ಲೀನ್ ಮಂತೊಂದಿಲ್ಲ ಇತ್ತೆ ಯಾನ್ ಬುಕ್ಕ ಅಚ್ಚು ಅಂಬೇಡಿ ಪೆರ ಬಂದಿಲ್ಲ ತುಲೆ ಮುಟ್ಟ ಆಮಿತಿಲ್ಲದ ಅಜ್ಜರು ಅಂಕಲ್ ಅಲ್ಪರ್ದು ಕಂತೀರಿ ಅಕ್ಕಲ ಪೆತ್ತೊಂಡತೆ ಅಂಚದೊಂದು ಅಂಬೇಡಿ ಪೆರ ಇಟ್ಟು ಒಂದು ಕೊಳ್ತಚ್ಚು ತುಲೆ ಎಂಗಳಿಗೆ ಒದೀತ ಎಂಕಲ್ ಎಲ್ಲಿ ಉಪ್ಪುನಾಗ ಅಜ್ಜಿಲಡಿ ಉಪ್ಪುನಾಗ ಪುರ ಅಂಬಿ ಪುರ ಅರ್ಥಂತ ಬುಕ್ಕ ಅಂಬಿನ ಪುರ ಪತ್ತ ಉಂಟ ಪನ್ನೆಲ್ಲ ಅಜ್ಜಿಲಡಿ ಮಸ್ತ್ ಪೆತ್ತ ಪುರ ಉಂಟು ಇತ್ತೆಲ್ಲ ಉಂಡು ಅಪ್ಪಾಗ ಪುರ ಅರ್ಥ ಉಂಟ ಇತ್ತು ಮಸಾಲೆ ಅಂಚ ಆಳ್ಗು ಬಂಡಿಸಂದೆ ಅಂಚದಿನ ಪದಿ ಪೆರಡು 3ನೇ ಅರ್ಥ ಅವು ಯಾಪ 3 ಅಕ್ಷರ ಇರ್ತೀನಿ ಅಂಚ ಇನ್ನೇ 2 ಅಕ್ಷರ ಒಟ್ಟಿಗೆ ಸೇದದಿಪ್ಪ ಅಂಬಿ ಕಲ್ತಂದಿಲ್ಲ ಅಂತೆ ನನಗೆ ಚೂರು ನೀರು ಕೊಡ್ತಾರೆ ಮತ್ತೆ ತಕೊಂಡು ನೀರು ನೀರು ಕೊಡ್ತಾರೆ ಚಿಲ್ಲು ಎಂದು ಚೂರು ಮಾತಾಡ ಮಿಕ್ಸ್ ಮಾಡ್ಬೋದಮ್ಮ ಅಂತಾರ ಅವಳು ಮಾತಾಡ್ಕೊಂಡು ಅಂತಾರ ಚಿನ್ನ ತಂದಿಲ್ಲ
ಪೂರಾಡ್ತದ ತುಳಿ ಮುಲ್ ಪೂರಾಡ್ತದ ಅಂಟೆ ನನ್ನ ಒಂದು ಚುರುಂಗಾಡು ಅಂಚೆನೆ ನನ್ನ ಫ್ರೆಶ್ ಆದ ಬರ್ಪ ನಂಬಿ ಆಡ್ತೀನತೆ ಐದು ಬೊಕ್ಕ ಫ್ರೆಶ್ ಆಗಿ ಬುಕ್ಕ ನನ್ನ ಕಜ್ಜಿ ಪುರ ಮನ್ಪೆರುಂಟು ನನ್ನ ನಿಕ್ಲೆಗೆ ಬುಕ್ಕ ತಿಕ್ಕುವ ಫ್ರೆಶ್ ಪುರ ಅದಾಂಡೆ ನನ್ನ ಕೋರಿ ಕಜ್ಜಿಪ್ಪು ಸುಕ್ಕ ಪುರ ಮನ್ಪೆರುಂಡಿತ್ತೆ ಸುಕ್ಕ ಮನ್ಪೆರ ಪೋಂದುಲ್ಲ ರೆಡಿ ಆಂಡ್ ಕಜ್ಜಿ ಮನ್ಪೆರು ಗೊತ್ತ ಬಚ್ಚಿದ್ ಬೋಂಡು ಇಡೀ ಬಗಾರ್ದ ಬೋಯ್ ಆಯ್ತವಳ ಇದೆ ಸೂಪತ್ತದು ಇತ್ತ ಉಪ್ಪು ತಗೊಂದಿಲ್ಲ ಕೋರಿದ ದೊಡ್ಡ ಉಪ್ಪು ತಗೊಂದಿಲ್ಲ ಕೋರಿ ಕಜ್ಜಿಪ್ಪ ತೊಂದು ಸುಕ್ಕದ ಅಂಚೆನೆ ಮೂಲ್ದುಲ ಹಚ್ಚುಲ ಉಪ್ಪು ತೀಯರ್ದು ತಂದೆ ತೂಕ ಇಂಚಾತನ ಉಪ್ಪು ಆತ ನಾನು ಅಂಚೆನೆ ಉಪ್ಪು ತೀಯರಬಹುದು ಪೂರ ಕಜ್ಜಿಪ್ಪು ಖಾಲಿ ಖಾಲಿ ಅಂದು ಐತೆ ಅಲ್ಲ ಟೇಸ್ಟ್ ಉಂಟು ಪಂಡ ಉಪ್ಪು ತೂಪ ಒಂಜಿ ರುಚಿಯೇ ಬೇತೆ ಕೋರ್ತುಂಡು ಪೂರ ಎಂಕಲ್ ಅಂಚೆನೆ ಇಂಚ ಪರ್ಬ ಪೂರ ಇತ್ತನಾಗ ಕಜ್ಜಿಪ್ಪುದ ಪೂರ ಕಜ್ಜಿಪ್ಪ ನಾಗ ಉಪ್ಪು ತುಪ್ಪು ಅವು ಖುಷಿ ಆಪಣ ತಿಂಡ್ರೆ ಟೇಸ್ಟ್ ಬೇತೇನೆ ಇದು ಯಾರೊಂಜಿ ಟೇಸ್ಟ್ ತುಪ್ಪ ಇಲ್ಲೇ ಮಾತಾಡ್ಲ ಕಡೆ ಅಲ್ಲ ಉಪ್ಪು ತೀಯರ ಕಜ್ಜಿಪ್ಪುದ ಸುಕ್ಕ ಕರೆಕ್ಟಾದ ಉಪ್ಪುಲ ಟೇಸ್ಟ್ ಆದ್ರು ಅವನು ನಮ್ಮ ದುಂಬೆ ಉಪ್ಪು ತುನಗನೆ ತಿನ್ಪುಣ ಕಜ್ಜಿಪ್ಪುದ ಟೇಸ್ಟ್ ಆತ ಊಳ ಬರಂದು ನಾನು ಆಪಲ್ ಅಂಚೇನೆ ಅದನ್ನ ಫಂಕ್ಷನ್ ಬರೋಪುಣಾಗ ಕಜ್ಜಿಪ್ಪ ಮಣ್ಣ ಮಾತಾಡ್ಲ ಉಪ್ಪು ತೀಯರ ಉಪ್ಪು ತೀಯರಬಹುದು ಕಜ್ಜಿಪ್ಪ ಖಾಲಿ ಆಪುಣ ಮಸ್ತ್ ಅದ ಕಜ್ಜಿಪ್ಪು ಪೂರ ಅಂದ್ ಸುಕ್ಕ ರೆಸ ಬುಕ್ಕ ತರಕಾರಿದ ಪೂರ ಪೂರ ವೀಡಿಯೋ ತೋಚ್ಪಾರ ಆಯ್ತಿದೆ ಪಡ ಮಸ್ತ್ ಬೇಲೆ ಇತ್ತೇನೆ ಪೂರ ಬಿಸಿ ಇತ್ತೇನೆ ಅಂಚದ ಇತ್ತೆ ಪೂರ ರೆಡಿ ಅಂಡ್ ಕಾಂಡೆ ಏಳರಕ್ಕೆ ಶುರು ಮಂತದ ಬೇಲೆ ಮನ್ಪೇರಿ ಇತ್ತ 5 ಗಂಟೆ ಅಂಡ್ ಇತ್ತೆ ಮುಗೀನೆ ಅಂಚೆನೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಬಾಯ್.